ನಾಲು ಜಾಮಡು ಕನಟು ತೂಯೆ ಸ್ವಾಮಿಯಾನ ನಾಲು ಜಾಮಡು ಕನಟು ತೂಯೆ ಸ್ವಾಮಿಯಾನ ನಾಲು ಜಾಮಡು ಆ ಕನೆದು ಪೋಯಿ ಎರುತ ಮಿತ್ತು ಇರುದೇ ಆ ಕನೆದು ಪೋಯಿ ಎರುತ ಮಿತ್ತು ಇರುದೇ ಸ್ವಾಮಿ ನಾಲು ಜಾಮಡು ಸ್ವಾಮಿ ನಿನೆನೆ ದಾಂತಿ ತಿವಿಲ ನೀರು ಕೈಗೆ ಬಂತದು ನಿನೆನೆ ದಾಂತಿ ತಿವಿಲ ನೀರು ಕೈಗೆ ಬಂತದು ಆ ಮಣನೆ ಮಣ್ಣು ಮಸಣ ಪಂದು ನೆನೆದು ಎನ್ನಿದು ಆ ಮಣನೆ ಮಣ್ಣು ಮಸಣ ಪಂದು ನೆನೆದು ಎನ್ನಿದು ಕನಟು ತೂಯೆ ಸ್ವಾಮಿ ಸ್ವಾಮಿ ಕನಟು ತೂಯೆ ಸ್ವಾಮಿಯಾನ ನಾಲು ಜಾಮಡು ಕನಟು ತೂಯೆ ಸ್ವಾಮಿಯಾನ ನಾಲು ಜಾಮಡು ಸ್ವಾಮಿ ಕೈಕರ ನಡುಗುನುಂಡು ದಾಯರೋಹಿಣಿ ನಿಕಿ ಬದಲಾವಣೆ ಎಂದು ಪಣದುಲ್ಲಾರು ಅಂದು ಇದಕ್ಕೇನ ಪ್ರಶ್ನೆಗೆ ಉತ್ತರ ಕೊರ್ಜಿನ ಆತ್ಮವಂಚನೆ ಮಂತಲೆ ಕಲಾಪುಂಡು ಸ್ವಾಮಿ ದಾದಾ ಮರಣ ಕಡುಪೆರನೇ ಬಲ್ಲಿ ಪಣಪೇಕ ಒಂಜೇ ಒಂಜಿ ಕಾರಣ ಉಂಡು ದಾದ ಕಾರಣ ನಾಲ್ನೇ ಜಾಮುಡು ಕಟ್ಟಿನ ಕಣ ಎಪ್ಪಳ ಸುಳ್ಳಾಪುಜಿಗೆ ತಿರುನಕ್ಲ ಪಾತ್ರ ಸತ್ಯತೆ ಅಂದು ರಾತ್ರಿ ಉಂಡು ತಿನ್ನುದು ಸಂತೋಷಡು ತೆಲ್ತದು ನಲ್ತು ನಮ್ಮ ಜಿತ್ತನಕಲ್ ನಮ್ಮ ನಾಲ್ನೇ ಜಾಮುಡು ಕಟ್ಟಿನ ಕಣ ಏನ ಕನ್ನಡ ಕೆಲವು ದೃಶ್ಯಗಳು ತೂಯೇನ ಕನತ ರೂಪುಡು ದಾದ ತುಯೇ ಅವನ ಮಹಾ ರೀತಿ ಪರಡು ಅರ್ಥಾಪುಜಿ ಸ್ವಾಮಿ ಸ್ವಾಮಿ ದಾದಾ ಏರುತ್ತ ಬಿತ್ತೋರಿಕೊಳ್ಳುದು ಕಟ್ಟು ಪಾಶಪನ ಬಲ್ಲನ್ನು ಪತ್ತೊಂದು ಕುರಿಯನ ಕೆಕ್ಕಲಿಗೆ ಉರುಳಾದ ಪಾಡದು ದರ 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 ಹೋಯ್ತದ ದೃಶ್ಯೋಣಿ ಅನ್ನು ತೂಯೆ ಆತ ಮಾತ್ರ ಸ್ವಾಮಿ ಆ ಉರುಳುದ ಉಲೈ ತಿಕ್ಕಿನ ನರಮಾಣಿ ಏರು ಪಂಡದ ಕಣ್ಣು ಬುಲಾದಿ ಅನಕ್ಕೆ ಸ್ಪಷ್ಟವಾದಿ ಅನು ತೂಯೆ ಸ್ವಾಮಿ ಏರಿಯಾ ಬೇತ ಏರು ಲತ್ತ ಸ್ವಾಮಿ ಪನ್ನೀರಿನ ಒಯ್ತರ ನಾಲಿಗೆ ಬರ್ಪುಜಿ ಕೈಕಾರ ನಡುಕನುಂಡು ಎನ್ನ ಜೀವನ ಭಾಗ್ಯವಂತರಾದ ಮುತ್ತೈಸದ ಭಾಗ್ಯನು ಕೊರ್ನಂಚಿನವೋ ಎನ್ನ ದೇವರೇ ಈರಣ ತೂಯ ಸ್ವಾಮಿ ಈರಣ ತೂಯೆ ಅಣ್ಣ ಎನ್ನಣ ತೂಯ ಉರುಳದ ಉಲೈದ ಅಯ್ಯೋ ಮುರಿಯೋ ಒಂದು ಬುಲ್ತೊಂದು ಪೋಪನ ದೃಶ್ಯನ ಕನಲಿಕ್ಕೆ ತೂಯೆ ಅಣ್ಣ ಅವೇ ಗುಂಜಿ ಗಳಿಗೆದ ಪಿರೌಡು ಈರನ ಕೆಕ್ಕಲು ಕೆಂಪು ದಾಸವಾಳದ ಪುರ್ಪದ ಮಾಲೆನ ಪಾಡದು ಕೆಣಕಾಯ್ದಂಚಿ ಕಿಲತೊಂದು ಪೋಪನ ದೃಶ್ಯನು ಅಣ್ಣ ತೂಯೆ ಅವೇ ಪೊರ್ತೊಡು ನಿನ್ನ ದಾಂತಿನ ಮಣ್ಣದ ತಿಬ್ಲೆ ಮಣ್ಣದ ಬಾಜರು ನೀರಿನ ಪತ್ತೊಂದು ಸ್ಮಶಾನ ಪರ್ಪಂಜ ಮನತ ಮಿತ್ತ ಕೊಲ್ಲದು ಮಂಜಲ್ದ ನೀರಿನ ತರಿಕೆ ಬೈತದು ಬಂದು ಕುಂಟು ಪಾಡದ ಎರಡು ಚೆಪ್ಪಡಾದಿನ ದೃಶ್ಯನು ಯಾನು ತುಯ್ಯೆ ಆ ಪೊರ್ತಗೆ ಆ ಪೊರ್ತಗೆ ದಾದೇರು ನಮ್ಮ ಬಾಲ ಸುಗುಣೆ ಪಾರೋದು ಬತ್ತದು ಅಪ್ಪ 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 ಅದು ಪಣ್ಣಗ ಇರ ತಿಗಳದ ಮಿತ್ತು ಬೂರ್ದು ಬುಳಿಪ್ಪನ ಸುರಣಕ್ಕೆ ಎಣ್ಣೆ ಯಾನ ಸ್ವಾಮಿ ಎಡತ್ತ ಬಲತ್ತದ ಮಹತ್ತಿರಲಿ ಬುಳಿತ್ತಂದು ಅಯ್ಯೋ ಮುರಿಯೋ ಅಯ್ಯೋ ದೇವರ ಅರಸುಲೆ ಅರಸುಲೆ ಬಂದು ಕೈ ನೀಡದು ಇದಕ್ಕೆ ಲೆತ್ತಂದತ್ತಳು ಆ ದುಷ್ಕೈ ತರತ ಮಿತ್ತ ಯಾನ ಕೊಲ್ಲದು ಕೈತ ಕಾಜಿನ ತಿಂಗಳಿಗೆ ಒಡತ್ತದು ಕರಿಯ ಮನೆ ದತ್ತಿರ ತಿಂಗಳಿಗೆ ಪಾಂಡಂಚಿನ ದೃಶ್ಯ ಕಣ್ಣಾರೆ ತೂಯೆ ಸ್ವಾಮಿ ಕಣ್ಣಾರೆ ತೂಯೆ ಪಕ್ಕನ ಎಚ್ಚರಿಕೆ ಅಂಡು ಲಕ್ಕಿ ಕಟ್ಟಿನ ಕಣ ದಾದಾಪಂದಿಗೆ ಅರ್ಥ ಅಂಡು ತರಕೆ ಮೇಕ ಮೀದು ತುಳಸಿಗೆ ನೀರು ಮೈತದು ದೇವರೇ ಎನ್ನ ಕಣ್ಣನ ಆವಿಷ್ಯಡು ವೃದ್ಧಿ ಮನ್ಪುಳೆ ದೇವರೇ ಪಂದು ಯಾನ ಕೈ ಮುಗಿಪ್ಪನ ಪೊರ್ತೋಡು ತರತ ಮಿತ್ತ ಅಪಶಕುನ ವಾಯಿನ ಪಕ್ಕಿಲ್ಲ ಬುಲಿಪ್ಪನ ಸ್ವರಂಜಿಕ್ಕೆ ಏನಂಡು ಆ ಪುಲ್ಯ ಕಾಂಡು ಅಪ್ಪ ದಾದನ ಗಂಡಾಂತರ ನಮ್ಮ ಊರಿಗೆ ಬತ್ತದಂಡು ಎನ್ನ ಜೀವನ ದಾದನ ಅಪಶಕುನ ವಾಯಿನ ಕತೆ ನಡಪುಡಿ ಇನ್ನಿತ ದೀನಪ್ಪಂದು ಸ್ಪಷ್ಟ ಅರ್ಥ ಆಂಡು ದಾದನ ಗುತ್ತಜೀರನ ತೂಡು ಪಂದು ಅಮಸ್ತೋಡ ಪಾರು ಬತ್ತ ತುಪ್ಪೆನೆ ಈರು ಪಿದರ್ದು ಉಂತಾರ ಕಾಹಿರ್ದ ಮರ ಕಡ್ಪೆರೆ ಈರು ಬೇತವಾ ಮರನ ಕಡ್ಪೆರೆ ಪಿದರ್ದವ್ರನ್ನಲ್ಲ ಕಡತಿಯನ್ನು ಉಂತಾವುಜಿ ಈ ಪುರ್ತುಡು ಅವೇ ಕಾಯಿರ್ದ ಮರನ ಕಡ್ಪೆರೆದ ಪಿದರ್ನ ಉಂತಾಯ ದಾಯ ವಿಶೇಷ ಕಾರಣ ಉಂಡು ಸ್ವಾಮಿ ದಾದಯ ಹಿರಿಯ ಕಳೆದ ನಮ್ಮ ಒಂದು ಬತ್ತನ ಗುಳಿಗೆ ಪರ್ವ ಮಹಾಮಲ್ಲ ದೈವ ಸಾನ್ನಿಧ್ಯ ಇತ್ತಿನ ಜನ ಆ ಮರ ಮಾತ್ರ ನಂಬಿಕೆ ಕೈ ಮಾತ್ರ ಕೈಯ ಮುಗಿಪೆರು ಕಷ್ಟದ ಕಾಲು ನೆನತಿನಲ್ಪಾಯ ಖಂಡಿತವಾದ ವಾ ರೂಪುಳ್ಳ ಬತ್ತ ಪರಿಹಾರ ಮಲ್ಪ ಬಂದ ಹಿರಿಯಕಲ ನಂಬಿಕೆ ಅಂಚಿನ ಕಾಯರ್ದ ಮರಟ ಉಲ್ಲೇ ಪಂಪ ನಂಬಿಕೆ ದೀವ ಮಗನ ಮರಣ ಇರು ಕಡಪರ ಪಿದಾರ್ಥ ಪಣ್ಣಾಂಡ ರಾತ್ರಿ ಎತ್ತದ ಉಗ್ಗೆಲ್ಗೆ ಪಗೆಲು ಪುರ್ಲೆಕ್ಕ ಆಯ್ತು ಸ್ವಾಮಿ ನಮ್ಮನೆ ಕತ್ತಿನ ಕೊಡ್ದು ನಮ್ಮ ತರೆನ ಕಡಪಾಯ್ಲಕ್ಕ ಆಯ್ಜ ಕೈ ಮುಗಿದು ಪಂಪೆ ಸ್ವಾಮಿ ಏನಿಗೆ ಪತ್ರ ತೊಂದರೆ ಇತ್ತನಲ್ಲವಾ ಊರಿಗೆ ಪತ್ರ ಅಪಶಕುನ ಇತ್ತನಲ್ಲ ಇನಿಕರ್ಗ ನಮ್ಮ ಜೀವನ ರಕ್ಷಣೆ ಮನ್ಪೆರೆ ಬೋಡಾದು ಇನಿ ಮುಟ್ಟಲ ಇಲ್ಲವಾ ಕಾತಲ எனக்கு ಏಂದ್ರಳ ಅನತ್ತು ಕೈ ಬತ್ತಿರ ಕಣ್ಣಾಂಡ ಸೆರಗುಡ್ಡದ ಪಡಿದ್ಯಾನಳ ಏಪಲ ನಟ್ಟೆರ ಬಲ್ಲಿಗೆ ಇನಿ ಕಾಣಗನ ಭಿಕ್ಷೆ ಕೇರದುಲ್ಲ ಇನಿ ಕೇರಿ ಜತ್ತದ ಇರು ಪೋಯರ ಬಲ್ಲಿ ಇನಿತ ದಿನ ಎಂಗ ಮುತ್ತೈಸದ ಭಾಗ್ಯಡು ಇರು ಎಂಗ ಕರುಡು ಸ್ವಾಮಿ ರೋಹಿಣಿ ಮಡದಿ ನೀ ಮರುಗುವೆ ತಗೆ ಮಡದಿ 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 ಓ ಮಡದಿ ನೀ ಮರುಗುವೆ ತಗೆ ಮನದಿ ನೀ ಮರುಗುವೆ ತಗೆ ಮನದಿ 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 ಪಡೆದ ವಿಧಾತನ ಬರಗವ ವೀರನು ಪಡೆದ ವಿಧಾತನ ಬರಹವ ಮೀರನು ಪೊಡವೆಯು ಜನಿಸಿಗ ಮನುಜರಿಗ ಸದಳ ಮಡದಿಯ ಪಡೆದ ವಿಧಾತನ ಬರಗವ ವೀರನು ಪೊಡವೆಯು ಜನಿಸಿಗ ಮನುಜರಿಗ ಸದಳ ಮಡದಿ ನೀ ಮರುಗುವೆ ತಗೆ ಮನದಿ ನೀ ಮರುಗುವೆ ತಗೆ ಮನದಿ ಮಡದಿ ಮಡದಿ ಓ ರೋಹಿಣಿ ನಮ್ಮ ಬದುಕಿ ಇಂಚಿನ ವರ್ಪಣವು ನಮ್ಮ ತೋಜದ ಕೊರ್ನಕ್ಕುಲು ಅಂತ ಸರಿ ಅಣ್ಣ ಈತ ದಿನ ಬತ್ತಿನಂಚಿತ್ತಿನ ಆ ಕಂಟಕದ ಬಗ್ಗೆ ಈ ಪಾತಿರಂದುಲ್ಲ ಸರಿ ರಾತ್ರಿ ತೋಜಿನಂಚಿತ್ತಿನ ಆ ದೃಶ್ಯ ಕನತ ಬಗ್ಗೆ ಪಾತಿ